ಸೊಲ್ಮೇಲೆ ಮಾತಿರೇಕ್ಲ ಇನ್ನಿತ್ತ ಎನ್ನ ಹೊಸ ವ್ಲಾಗ್ಗೆ ಮಾತಿರಲ್ಲ ಮೋಕ್ಯೋಟು ಎದುಕೋನುವೆ ಇನಿ ನಮ್ಮ ಅಷ್ಟಮಿತ ಗೌಜಿಟುಲ್ಲ ಸೊ ಬೊಲ್ಪುಗು 9 ಗಂಟೆಗಿತ್ತೆ ಯಾನ ಪುತ್ತೂರಿಗೆ ಎತ್ತಿದೆ ಮಲ್ಪ ಶಿಶು ಮಂದಿರದ ಎಂಟ್ರೆನ್ಸ್ ಸ್ವಲ್ಪ ಉಲ್ಲೆ ಬಲೆ ನಮೈತೆ ಉಲೈ ಪೋಯಿ ಮಲ್ಪ ದಾದಪುರ ಕಾರ್ಯಕ್ರಮ ಒಂದುನ್ ಪನ್ಪನೆ ನಿಕ್ಲೆಗ್ ಸ್ಟೆಪ್ ಬೈ ಸ್ಟೆಪ್ ತೋಜ ಒಂದು ಪೋವೆ ಮಲ್ಪತ್ತೆ ಎಂಟ್ರೆನ್ಸ್ ಸ್ವಲ್ಪ ನಿಕ್ಲು ತೂವೋಲಿ ವಿವೇಕಾನಂದ ಶಾಲೆದ ಟೀಚರ್ ನಗ್ಲು ಪೂರ ಮುಲ್ಪ ಏರಿ ಇನಿ ಈ ಶೋಭಾ ಯಾತ್ರೆಡ್ ಪಾಲ್ಗೊಲ್ಲೆರ ಪುದರ್ ಕೊರ್ಪಿರ್ತುಲೆ ಜೋಕುಲು ರಾಧಾಕೃಷ್ಣ ವೇಷ ಪಾಡ್ದು ಅಕ್ಲನ ಪುದರ್ ಪೂರ ಮುಲ್ಲೊಂದಾವನೆ ಮಲ್ತೊಂದುಲ್ಲೇರು ಇತ್ತೆ ಮುಲ್ಪ ವಿವೇಕಾನಂದ ಶಿಶು ಮಂದಿರದ ಜಾಲೆಡು ಬಾರಿ ಶೋಕಡೆ ಒಂಜಿ ಸೀಟ್ ಪುರ ಪಾಡ್ದು ಕುಲ್ಲುನ ಆಸನದ ವ್ಯವಸ್ಥೆ ಮಲ್ತದು ಬಾರಿ ಶೋಕದ ಸ್ಟೇಜ್ ಪುರ ಒಂಜಿ ರೆಡಿ ಮಲ್ತದು ಮುಲ್ಪ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡು ಇತ್ತೆ ಮುಲ್ಪ ವಿವೇಕಾನಂದ ಸ್ಕೂಲ್ದ ಜೋಕಲ್ನ ಭಜನಾ ಕಾರ್ಯಕ್ರಮ ಒಂದುಂಡು ಅಲ್ತೆ ನಮ್ಮ ವಿವೇಕಾನಂದ ಶಿಶು ಮಂದಿರದ ಉಲೈ ಬತ್ತ ತೂನಗ ನಮ್ಮ ಕಣ್ಣಿಗೆ ಬಾರಿ ಪೋರ್ಲದೊಂದು ದೃಶ್ಯ ತೋಜೊಂದುಂಡು ಮಾತಿರ್ಲ ಅಕಲಕಲ ಜೋಕ್ಲೇನು ಶ್ರೀಕೃಷ್ಣ ರಾಧೆ ಲೆಕ್ಕ ರೆಡಿ ಮಲ್ತೊಂದುಲ್ಲೇರು ಮಸ್ತ್ ಪೊರ್ಲು ಮುದ್ದು ಮುದ್ದು ಜೋಕ್ಲೇಗ ಕೃಷ್ಣ ರಾಧೆಲ್ನ ವೇಷ ಪಾಡ್ದಕ್ಕೆ ಕೂಡ ರೆಡಿ ಮಲ್ತದಾನಾಗ ಬೊಕ್ಕಲ ಮಸ್ತ್ ಪೊರ್ಲು ತೋಜೊಂದುಲ್ಲೇರು ಜೋಕ್ಲು ಎನ್ನ ಜೋಕಲ್ಲ ಮುಲ್ಪ ಇತ್ತೆಯ ನನಗೆ ಕಾತುಕೊಳ್ದಿರು ಅಮ್ಮ ಏಪ ಇಂಕ್ಲೆ ಕೃಷ್ಣ ಲೆಕ್ಕ ರೆಡಿ ಮಲ್ಪಿರು ಪಂಡದು ಸೊ ಮುಲ್ಪ ತೋಲಿ ಚೂರು ಇತ್ತೆ ಚೂರು ಮೇಕಪ್ ಮಲ್ತದ ಯಾನ ಮೂಲ ಕುಲ್ಲದು ಪೋದಿತ್ತೆ ವೀಡಿಯೋ ಮಲ್ಪೆರ ಸೊ ಇತ್ತೆ ಅರ್ಧ ದೊಡ್ಡ ಪೆಂಡಿಂಗ್ ಆತನು ಇತ್ತೆ ಮಕ್ಕಳೇನು ಶೋಕ್ ಮಲ್ತದ ಯಾನ್ ರೆಡಿ ಮಲ್ಪೊಡು ಬೊಕ್ಕ ಯಾನ್ ಈ ಸರ್ತಿ ಬಾಡಿಗೆದ ಡ್ರೆಸ್ ಪತೋ ಬೈಜಿ ಯಾನೆ ಪರ್ಚೇಸ್ ಮಲ್ತು ಪತೋ ಬತ್ತೆ ಬಂಡ ನೆಕ್ಸ್ಟ್ ಇಯರ್ಗೆ ಆಪುಂಡು ಪಂಡದು ಸೊ ಇತ್ತೆ ಯಾನ ಸಿಂಪಲ್ ಅದು ಎಂಚ ಕೃಷ್ಣ ಲೆಕ್ಕ ರೆಡಿ ಮಲ್ಪೆ ಪನ್ಪಣಿಕ್ಲಿ ತೂಲೆ ಈ ಸತಿ ಕುಡೋಂಜಿ ವಿಶೇಷದಾದ ಪಂಡ 25ನೇ ವರ್ಷದ ಶ್ರೀಕೃಷ್ಣ ಲೋಕ ಕಾರ್ಯಕ್ರಮ ಇನಿ ನಡತ್ತೊಂದುಂಡು ಇನಿ ದಾದಪುರ ಕಾರ್ಯಕ್ರಮ ಉಂಡೊಂದು ತೂಪುಂಡ ಬೊಲ್ಪುಗು ವಿವೇಕಾನಂದ ಶಿಶು ಮಂದಿರದ ಆವರಣಡು 9 ಗಂಟೆ 15 ನಿಮಿಷಗೂ ಶ್ರೀ ಬಾಲಕೃಷ್ಣನ ತೊಟ್ಟಿಲು ಸಂಭ್ರಮ ಬೊಕ್ಕ ಬೊಲ್ಪುಗು 10 ಗಂಟೆರ್ದು ಶೋಭಾ ಯಾತ್ರೆ ಈ ಶೋಭಾ ಯಾತ್ರೆ ವಿವೇಕಾನಂದ ಶಿಶು ಮಂದಿರ ಪುತ್ತೂರು ಮುಲ್ಪಾರ್ದು 10 ಗಂಟೆಗೆ ಶುರುವಾಂಡ ಕೋರ್ಟ್ ರೋಡ್ ಆತ್ ಮುಖ್ಯ ರಸ್ತೆಗೆ ಸಾಗದು ಅಲ್ಪಾರ್ದು ಶ್ರೀ ಮಹಲಿಂಗೇಶ್ವರ ದೇವಸ್ಥಾನದ ರಥ ಬೀದಿರು ಸಮಾಪ್ತಿ ಆಪುಂಡು ಬೊಕ್ಕ ಶೋಭಾ ಯಾತ್ರೆಡು 16 ವರ್ಷದ ಒಳೈದ ಜೋಕ್ಲೆಗ್ ಶ್ರೀಕೃಷ್ಣ ರಾಧಲೆಕ ವೇಷ ಪಾಡ್ದು ಪಾಲ್ಗೊಳ್ಳನ ಅವಕಾಶ ಉಂಡು ಶ್ರೀಕೃಷ್ಣ ರಾಧಲೆಕ ವೇಷ ಪಾಡ್ದು ಬತ್ತನಂಚಿನ ಜೋಕ್ಲೆಗ್ ಪಂಡ ಈ ಶೋಭಾ ಯಾತ್ರೆಡು ಭಾಗವಹಿಸಿದ ನಂತರ ಮಾತ ಪುಟಾನಿನಿಗ್ಲ ಸ್ಮರಣಿಕೆ ಕೊರ್ದು ಗೌರವಿಸವೇರು ಬೊಕ್ಕ ಇತ್ತೆ ಈ ರಾಧಾಕೃಷ್ಣ ವೇಷ ಪಾಡ್ಯರ ಪುದರ್ ಕೊರ್ಪುನಗ್ಲು ದುಂಬೆ ಬೋಡನ ಬತ್ತದ ಮುಲ್ಪ ಶಿಶು ಮಂದಿರ ಪುದರ್ ಕೊರೊಳಿ ಅತ್ತಾಂಡ ಇನಿ ಕಾಂಡೆ ಬತ್ತದ ಮುಲ್ಪ ಪುದರ್ ಕೊರೊಳಿ ಅಂಚನೆ ಕುಡೊಂಜಿ ವಿಶೇಷ ಸೂಚನೆ ದಾದ ಪಂಡ ರಾಧಾಕೃಷ್ಣ ವೇಷ ಪಾಡ್ದು ಬರ್ಪಣಂಚಿನ ಜೋಕಲ್ನ ಅಪ್ಪ ಅಮ್ಮ ದಾದವಳ್ಳರು ಅಕ್ಲು ಸಾಂಪ್ರದಾಯಿಕ ಉಡುಗೆಗಳನ್ನೇ ಧರಿಸತಕ್ಕದ್ದು ಪಂಡದು ಮೈನಾದ ಇನ್ವಿಟೇಷನ್ ಪಾಡ್ದಿರು ಅಂಚಾದು ನಮಲ ಇನಿ ಸೀರೆ ತುತ್ತು ಚಿಗ್ಗಾತ ಬಟ್ ಯಾನ್ ಪ್ರತಿ ವರ್ಷ ಶೋಭಾ ಯಾತ್ರೆಡ್ ಬನ್ನಾಗ ಸೀರೆನೆ ತುತ್ತುವೆ ಆಂಡ ಕರಿಸತಿ ಮಾತ್ರ ಮಸ್ತ್ ಬೇಜಾರಾತನ ಎಂಕ್ ದಾಯ ಪಂಡ ಎಂಕ್ ಶೋಭಾ ಯಾತ್ರೆಡ್ ಪಾಲ್ಗೊಳ್ಳಿರ ಆಯ್ಜಿ ಅಪಗ ಯಾನು ಡ್ಯೂಟಿ ಪೋಯಿದ್ದೆ ಏನು ರಜೆಗೆ ಮೇಲ್ ಪಾಡ್ದು ಅಪ್ಲೈ ಮಲ್ತಲ್ಲ ಎಂಕ್ ರಜೆ ಸ್ಯಾಂಕ್ಷನ್ ಆಯ್ಜಿ ಸೊ ಅವೇ ಫೀಲಿಂಗ್ ಯಾನು ಮಸ್ತ್ ಆನೆ ಫುಲ್ ಅಪ್ಸೆಟ್ ಆದಿತ್ತೆ ಆಂಡ ತುಲೆ ದೇವ್ರು ನಮ್ಮ ಕೈ ಬಿಡ್ಜಿರು ಈ ಸತಿ ನಮ್ಮ ಖುಷಿ ಇಟ್ಟು ಶೋಭಾ ಯಾತ್ರೆಡ್ ಪಾಲ್ಗೊಳ್ಳೊಂದಿಲ್ಲ ಓಕೆ ಇತ್ತೆ ಜೋಕ್ಲೇನಿ ರೆಡಿ ಮಲ್ತದ ಆತಂಡು ಇತ್ತೆ ಒಂಚೂರು ಫೋಟೋ ಶೂಟ್ ಪೂರ ಮಲ್ತೊಂದುಲ್ಲೆ ಬೊಕ್ಕ ಒಂಜಿ ಕೆಲವು ಶಾರ್ಟ್ ವಿಡಿಯೋಸ್ ಪೂರ ಮಲ್ತೊಂದುಲ್ಲ ಮಲ್ಪ ಮಲಕೃಷ್ಣ ಅಚ್ಚು ಕೃಷ್ಣ ಇದೆ ರೆಡಿ ಆಗ್ತೇನೆ ನಮ್ಮ ಮಲ್ಪ ತೋಲೆ ಶ್ರೀ ಕೃಷ್ಣ ಕನ್ನಿ ಕೃಷ್ಣ ಕಣ್ಣು ಪೂರ ಮಾತ್ರ ಕಾಜಲ್ ಪಾಡ್ದು ಫುಲ್ ಸ್ಪ್ರೆಡ್ ಆತಂಡ ಅಯ್ಯ ಪಾಡ್ರ ಬುಡ್ನಿಜಿ ಸರಿ ಒಂಚೂರು ಬುಟ್ಟು ಒಟ್ಟಿಗೆ ಇಡೀ ತೂಟಿರ ಸ್ಟಾರ್ಟ್ ಮಾಡ್ತಾರೆ ಫುಲ್ ಸ್ಪ್ರೆಡ್ ಆತಲ್ಲ ಬಟ್ ಅಂಬಿ ಅನ್ಸೋದು ಮನಶೋಗ ಅದಲ್ಲ ಅದಾ ಓಕೆ ಇತ್ತೆ ಇಂಕೊಂಚೂರು ಫ್ರೀ ತಿಕ್ಕುವೆಟ್ಟುಗು ಯಾನು ಫೋಟೋಸ್ ವೀಡಿಯೋಸ್ ಮಾತ ಮಲ್ತೊಂದಾಂಡ್ ಇತ್ತೆ ಕಾರ್ಯಕ್ರಮ ಶುರುವಾತಂಡು ಫಸ್ಟ್ಗೆ ದೀಪ ಪ್ರಜ್ವಲನೆ ಬೊಕ್ಕ ಶ್ರೀ ಬಾಲಕೃಷ್ಣನ ತೊಟ್ಟಿಲು ಸಂಭ್ರಮ ಬಲೆ ನಮ್ಮ ಪೋದ ತೂವೊಂದು ಬರ್ಕ ಆರೋಗ್ಯಂ ಸುಖ ಸಂಪದಃ ದೇಶ ಬುದ್ಧಿ ವಿನಾಶಾಯ ಆತ್ಮ ಜ್ಯೋತಿ ನಮೋಸ್ತುತೆ ಆತ್ಮ ಜ್ಯೋತಿ ಪ್ರದೀಪ್ತಾಯ ಬ್ರಹ್ಮ ಜ್ಯೋತಿ ನಮೋಸ್ತುತೆ ಬ್ರಹ್ಮ ಜ್ಯೋತಿ ಪ್ರದೀಪ್ತಾಯ ಗುರು ಜ್ಯೋತಿ ನಮೋಸ್ತುತೆ ಗುರು ಜ್ಯೋತಿ ನಮೋಸ್ತುತೆ ತೊಟ್ಟಿಲ ಸಂಭ್ರಮ ಇದೀಗ ಕೃಷ್ಣ ಲೋಕದ ಗೌರವಾಧ್ಯಕ್ಷೆ ಶ್ರೀಮತಿ ರಾಜೀವರಾಮ್ ಆಚಾರ್ಯ ಇವರಿಂದ ಮಗುವಿನ ತಾಯಿಗೆ ಭಾಗ್ಯನ
ಪ್ರಜ್ವಲನೆ ಬೊಕ್ಕ ಶ್ರೀ ಬಾಲಕೃಷ್ಣನ ತೊಟ್ಟಿಲು ಸಂಭ್ರಮ ಐತೆ ಮುಗಿದು ಶೋಭಾ ಯಾತ್ರೆಗೆ ರೆಡಿ ಮಲ್ತೊಂದಲ್ಲಿರು ಮುಲ್ಪ ತೋಲಿ ನಿಕ್ಲು ರೋಡ್ದ ರೆಡ್ ಸೈಡ್ಲ ರೆಡ್ ಸಾಲು ಮಲ್ತದು ಜೋಕ್ಲು ಮಾತ ಒಂಜಿ ಕೈ ಇಟ್ಟು ಕೊಳಲು ಕುಡೊಂಜಿ ಕೈ ಇಟ್ಟು ಕೇಸರಿ ಧ್ವಜ ಪತೊಂದು ಶೋಭಾ ಯಾತ್ರೆಡು ಪೋಯರ ರೆಡಿ ಆದೊಂತದೇರು ಮೂಲ ಸುತ್ತ ನಿಕ್ಲೆಗೆ ಒಂಜಿ ರೌಂಡ್ ತೋಜೊಂದುಲೆ ಯಾನು ಜೋಕುಲ ಮೋನಡಿಪ್ಪುನಂಚಿನ ಬಂಗಾರದ ಲೆಕ್ಕದಂತ ತಲಿಕೆ ಆ ಜೋಕುಲ ತಲಿಕೆ ಅಂತೋದು ಅಪ್ಪಮ್ಮನ ಮೋನಡಿಪ್ಪುನಂಚಿನ ಆ ಖುಷಿ ವಾವ್ ಇಂಚಿನ ಅದ್ಭುತ ಆತೆ ಇಂಚಿನ ಒಂಜಿ ದೃಶ್ಯ ತೀಯರ ಏತ್ ಖುಷಿ ಆಪುನತೆ ನಮ್ಗೆ ಇತ್ತೆ ಈತೆ ಎತ್ತು ನನ್ನ ರಾಧಾಕೃಷ್ಣ ವೇಷ ಪಾಡ್ದು ಜೋಕ್ಲು ನಡತೊಂದು ಪೊಯ್ಲೆಕೋನೆ ಈ ಶೋಭಾ ಯಾತ್ರದ ಕಲೆ ನನ್ನೆಲ್ಲ ಜಾಸ್ತಿ ಆಪುಂಡು ನಿಕ್ಲು ನನ್ನ ನೆಕ್ಸ್ಟ್ ದಾದಪುರ ಆಪುನ್ ಪನ್ಪಂಡು ಮಿಸ್ ಮಲ್ಪಂದೆ ಫಸ್ಟ್ ಇಡ್ದು ಲಾಸ್ಟ್ ಮಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲೆ ಓಕೆ ಮಲ್ಪಂಡು ಗಮ್ಮತ್ತು ಎಂಕಂತೂ ಈ ಶೋಭಾ ಯಾತ್ರೆ ಹಿಡಿದು ಫಸ್ಟ್ ಹಿಡಿದು ಲಾಸ್ಟ್ ಮುಟ್ಟ ಎನ್ನ ರೆಡ್ ಜೋಕ್ಲೆಲ್ಲ ಅಬತರ ತೂದು ತೆಲಿಕ್ಕೆ ಬರೋಂದಿತ್ತಂಡು ಸೊ ದಾಯ ಬಂಡ ಮುಲ್ಪಾಡ್ದು ಇಂಕ್ಲ ಒಂಜಿ ಅರ್ಧಗಳು ಎತ್ತದ ಅಂಡ ಒಂಜಿ ಅರ್ಧ ಎತ್ತಿರೋ ದುಂಪು ಶ್ರೇಯು ಸ್ಟಾರ್ಟ್ ಮಲ್ತೆ ಇಂಕ ಬಡಾಪುಂಡು ಸೊ ಯಾನ್ ಬಂಡ ಐತೆ ಬಡಾಯರ ಮುಳ್ ದಾಲ ಕೊರ್ಪುಚೀರು ಅಡೆಗೆ ಎತ್ತಿ ಬೊಕ್ಕ ನಮ್ಮ ಕಲ್ ತಿನ್ರ ಕೊರ್ಪೇರು ಜ್ಯೂಸ್ ಕೊರ್ಪೇರು ಬೊಕ್ಕ ಲಾಡು ಕೊರ್ಪೇರು ಪೂರ ಸೊ ಅಂಚ ಪಂಡದು ಒಂತೆ ಬಡ್ತಾನಾಗ ಮುಲ್ಪ ಆಶೀರ್ವಾದ್ ಜ್ಯುವೆಲ್ರಿ ದಕ್ಲು ಚಾಕ್ಲೇಟ್ ಕೊರೋ ಇತ್ತೀರು ಆ ತನಕ ಏನ ಶ್ರೇಯನ ಮಾಡಿಡ ಒಂಜಿ ತೆಲಿಕೆ ತೂಡಿತ್ತಂಡು ಅಮ್ಮ ಎಂಕಿತ ಬಡವು ಪೋಂಡು ಪನ್ನೊಂದುಲ್ಲೆ ಸೊ ಆಯ್ನ ಆ ಕ್ಯೂಟ್ ಪಾತೆರಕ್ಕೆ ಏನಾಗ ಎಂಕ್ಲ ಮಸ್ತ್ ಖುಷಿ ಆವಂದಿತ್ತಂಡು ಸೊ ಅವು ತಿಂದದ್ದು ಕುಡಪಾಸ ಎಂಕ್ಲ ಒಂತೆ ದುಂಬು ಪೋಯಿತ್ತಾತೆ ಸಡನ್ಲಿ ಕೂಡ ಶ್ರೇಯು ಬಂದ್ರ ಸ್ಟಾರ್ಟ್ ಮಾಡ್ತಿ ಅಮ್ಮ ಇಂಕ ಅಂಗತ್ನೆ ಅಪ್ಪುನು ಒಂದು ಏ ಪಲ ಯಾನ್ ಒಂಜಿ ಬಾಟ್ಲ್ ನೀರು ಮಿಸ್ ಮಲ್ಪಂದೆ ಪತೊಬ್ಬವೇ ಓಡೇ ಪೋನಾಗಲ್ಲ ದಾಯ ಪಂಡ ಜೋಕ್ಲು ಎಲ್ಲಿ ಅವತ್ತ ಅಕಲ್ ಕೇನ್ ವೇರು ಪಂಡದ ಹೆಂಗೆ ಗೊತ್ತುಪುಂಡು ಬಟ್ ಇನಿ ದಾದ ಅನ್ಪಂಡ ಈ ಗಾಡಿ ಬಿಡಿಟ್ಟು ಇಲ್ಲಲ್ದು ಯಾನ್ ಒಂಜಿ ಬಾಟ್ಲ್ ನೀರು ಬತ್ತಟ್ಲ ಎನ್ನ ಗಾಡಿದ ಡಿಕ್ಕಿಟೆ ಅವು ಬಾಕಿ ಆತಂಡು ಸೊ ದಾದ ಮಲ್ಪುನು ಒಂತೆ ಪೊಡ್ತು ಮಗ ನನ್ನ ಚೂರು ಬೊಕ್ಕನಿಕ್ ನೀರು ಕೊರ್ಪೆ ಜ್ಯೂಸ್ ಕೊರ್ಪೆ ಪಂಡ್ಲ ಆಯ್ಕೇನೊಂದಿಜ್ಜಿ ಆ ತನಕ ಮಲ್ಪ ತೂಲಿ ಮಾನಕ ಜ್ಯುವೆಲ್ರಿದ ಪಿದೈ ಸೈಡ್ ನೀರು ದೀತೀರು ಸೊ ಎನ್ನ ಜೋಕ್ಲು ಅವೆನ್ ತುಯ್ನ ಪಕ್ಕಿದೆಲಕ ರಾದು ಬಲ್ತೀರು ಅಲ್ಪ ತೂವಲಿ ನಿಕ್ಲು ನಮ್ಮನೆಗ್ಲ ಅರ್ಬು ಕಟ್ಟದ ನೀರು ಪರೊಂದುಲ್ಲೇರು ಪಂಡಂದು ಅಂಗತ್ನಾತ ಪರೊಂದಿಜ್ಜಿರು ಮಕ್ಕಳು ಅಂಡ ಎಂಜಿನ ಬಂಡ ಒಂಜಿ ಜೋಕ್ಲಿಗೆ ಒಂಜಿ ಖುಷಿ ನಿಕ್ಲೆ ಗೊತ್ತುಪ್ಪು ಮಸ್ತ್ ಜನ ಬಿನ್ನೀರು ಬನ್ನಾಗ ಜೋಕ್ಲನ ಒಂಜಿ ಆ್ಯಟಿಟ್ಯೂಡೇ ಚೇಂಜ್ ಆಪುಂಡು ಸಡನ್ ಆಗಲಿ ಏತು ಪಾಪ ಎತ್ತಿನಾಗಲ್ಲ ಜೋರು ಆಪಿರೋವರ ಅಂಚನೆ ಪೋಯಿನಲ್ಪ ನಮ್ಮ ಇಲ್ಲರು ಏತು ತಿನ್ಪದು ಪುಂಡ್ಲ ಪೋಯಿನಲ್ಪಾಗಲೇ ಬಡವು ಜಾಸ್ತಿ ಅರ್ಬು ಕಟ್ಟೋನು ಜಾಸ್ತಿ ಸೊ ಒಂದು ಜೋಕಲ್ನ ಒಂಜಿ ಅಭ್ಯಾಸ ಅಂದು ಈ ಕ್ಯೂಟ್ನೆಸ್ ಬರೋಂಡತ್ತ ನಮ್ಗೆ ಮಸ್ತ್ ಖುಷಿ ಕೊರ್ಪುಂಡು ಅವೇನೇನೊಂದು ಚೂಲ ಮಿಸ್ ಮಲ್ಪೆರ ಬಲ್ಲಿ ಪನ್ಪುನ ಒಂಜಿ ಉದ್ದೇಶ ಬಡೋದು ಮಾತೆಲ್ಲ ನಾನು ವೀಡಿಯೋ ಮಲ್ತದ್ದು ಒಂದುಲ್ಲೆ ಇಂದೇನು ಪೂರ ಜೋಕ್ಲು ಮಲ್ಲ ಇಬ್ಬಕ್ಕ ಆಕ್ಲೆಗೆ ತೋಜಂಡ ಆಕ್ಲೆಗೆ ಏತು ಖುಷಿ ಆವತ್ತಿ ಸೊ ನಮ್ಕಲಂಜೆ ನಮ್ಕೊರ ದುಂಬುತ ಪೂರ ನಮ್ಮ ಓಲ್ಡ್ ಮೆಮೊರೀಸ್ ಪೂರ ನೆನಪಾನಾಗ ಮಸ್ತ್ ಖುಷಿ ಆಪುಂಡತಿ
ಹೆಸರನ್ನ ಈಗಾಗಲೇ ಹೆಸರು ನೋಂದಾಯಿಸದೇ ಇದ್ದಲ್ಲಿ ನೋಂದಾಯಿಸಿ ಮೂಲಕ ಕೇಳ್ಕೊಳ್ತಾ ಇದ್ದೇವೆ. ಭಾಗವಹಿಸಿದ ಇದೀಗ ವಿವೇಕಾನಂದ ಶಿಶು ಮಂದಿರದಿಂದ ತೊಡಗಿ ಪೋರ್ಟ್ ರಸ್ತೆಯ ಮೂಲಕ ಮುಖ್ಯ ರಸ್ತೆಯಾಗಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವಟಾರದಲ್ಲಿ ಸಂಪನ್ನಗೊಂಡು ಇನ್ನೇನು ಸ್ವಲ್ಪವೇ ಕ್ಷಣದಲ್ಲಿ ಈ ವೇದಿಕೆಯ ಮುಂಭಾಗದಲ್ಲಿ ಬಂದು ಸಂಪನ್ನಗೊಳ್ಳಲಿದೆ. ಕೃಷ್ಣನ ತೊಟ್ಟಿಲ ಸಂಭ್ರಮವನ್ನ ಸಂಭ್ರಮಿಸಿ ಇಂಕ್ಲ ಶ್ರೇಯುಗಂತೂ ಮಸ್ತ್ ಸುಸ್ತಾತಂಡು ಮನೆ ಪಂದೆ ಕುಳ್ದಿದ್ದುಲೆ ಆಂಡ ಅವೆನೊಟ್ಟಗೂ ಇಂಕ ಕೋಪ ಪನ್ನೊಂದುಲ್ಲೆ ದಾಯಿ ಕೋಪ ಪನ್ನೊಂದುಲ್ಲೆ ಪಂಡ ಮುಲ್ಪ ಸ್ವೀಟ್ ಕಾರ್ನದ ಗಾಡಿ ಬತ್ತದ ಉಂತದನು ಶ್ರೇಯು ಪನ್ನೊಂದುಲ್ಲೆನಡ ಅಮ್ಮ ಇಂಕ್ ಸ್ವೀಟ್ ಕಾರ್ನಗ್ ಜೋಲಗ ಪಾಡ್ನಂಚಿನ ಬೆನ್ನೆದ ಸ್ಮೆಲ್ ಬರೋಂದುಂಡು ಮಸ್ತ್ ಆಸೆ ಒಂದುಂಡು ಇತ್ತೆಂದದ್ ಕೋರ್ಲೆ ಇಜ್ಜಿ ಪಂಡ ಕೃಷ್ಣಗ ಕೋಪ ಬರ್ಪುಂಡು ಒಂದು. ಸೊ ಯಾನೈಕ್ ಪಂಡೆ ಪೂರ ಪ್ರೋಗ್ರಾಮ್ ಮುಗಿಯಡು ಪೋನಗ ನಿಕ್ ದಾದ ಬೋಡು ಪೂರದತ್ ಕೋರ್ಪೆ ಪಂಡದು ಅಂಚೆನಟ ಕೋಪಮ್ಮ ಪನ್ನೊಂದುಲ್ಲೆ ಮುಲ್ಪ. ಸೊ ಫೈನಲಿ ಮುಲ್ಪೆತ್ತೆ ಒಂಜಿ ಟೆನ್ಷನ್ ದಾದ ಪಂಡ ಪೂರ ದೆತ್ತೊಂದುಲ್ಲೆರು ಶ್ರೇಯುನ ಕಿರೀಟ ಪೂರ ಜಾರ್ದಂಡು. ಸೊ ಅಚ್ಚುನ ಕೈಪಟ್ಟಿ ತೋಲ್ಪಟ್ಟಿ ಪೂರ ದೆತ್ತದೆ ಇತ್ತೆ ಅಚ್ಚುಲ ಶ್ರೇಯಲ ಆಗ್ಲ ಕೆಕ್ಕಿಲ್ ಪಾಡ್ನ ಮಾಲೆನ್ ಮಾತ ಬಿಚ್ಚ ಒಂದುಲ್ಲೆರು. ಫೈನಲ್ ಆದ ಎಂಕ್ಲ ಸ್ಟೇಜಿಗೆ ಪೋದು ಸ್ಮರಣಿಕೆ ದೆತ್ತನೆ ರಾನಾಗ ಮೊಗಲಿನಿ ಕೃಷ್ಣ ವೇಷ ಪಾಡ್ದಿರು ಪನ್ಪುನೆಗ್ ಮೊಗಲ ಮೋನೆಗೆ ಪಾಡ್ನ ಮೇಕಪ್ ಮಾತ್ರ ಒಂಜಿ ಸಾಕ್ಷಿ ಪೊಡ್ದು ಬೇರೆ ದಾಲ ಸಾಕ್ಷಿ ಇಪ್ಪುಜಿ ಎಂಕ್ ಅನಿಸ ಒಂದುಂಡು. ನನ್ನ ದುಂಬಗ್ ಸಭಾ ಕಾರ್ಯಕ್ರಮ ನಡಪೆರೋಂಡು ಅವೆಟ್ ಇತ್ತೆ ಮುಲ್ಪ ತೂಲಿ ವಿವೇಕಾನಂದ ಶಿಶು ಮಂದಿರದ ಜೋಕಲ್ನ ಆ ಕಿನ್ನ ಜೋಕುಲು ಪ್ರೇಯರ್ ಪನ್ನೊಂದೆಲ್ಲರು ಅವು ಆಯ್ ಬೊಕ್ಕ ಬತ್ತನ ಅತಿಥಿಲಿನ ಮಾತ ಭಾಷಣ ಪೂರ ಇಪ್ಪುಡು ಐರ್ದು ಬೊಕ್ಕ ಈ ಕೃಷ್ಣ ಜನ್ಮಾಷ್ಟಮಿತ ಪ್ರಯುಕ್ತ ಇತ್ತನಂಚಿನ ದಾದ ಸ್ಪರ್ಧೆ ಉಂಡು ಅವೆನ ಪೂರ ಪ್ರೈಸ್ ಕೊರ್ರೆಪ್ಪುಂಡು ಅವು ಆಯ್ ಬೊಕ್ಕ ಇನಿ ರಾಧಾಕೃಷ್ಣ ವೇಷಪಾಡ್ನಂಚಿನ ಮಾತಾ ಜೋಕ್ಲೇಕ್ಲ ಸ್ಮರಣಿಕೆ ಕೊರ್ದು ಗೌರವಿಸವೇರು ಅಡೆಗ್ ಇನ್ನಿತ ಪ್ರೋಗ್ರಾಮ್ ಮುಗಿಪ್ಪುಂಡು ಪಂಡ ಬುಕ್ಕಲ ಮಧ್ಯಾಹ್ನದ ಬುಕ್ಕಲ ಮಸ್ತ್ ಪ್ರೋಗ್ರಾಮ್ ಉಂಡು ಇಜ್ಜಿನತ್. ಸೊ ಬೊಕ್ಕ ಮಧ್ಯಾಹ್ನಗ್ ಭೋಜನ ವ್ಯವಸ್ಥೆ ಉಂಡು ಎಂಕ್ಲ ಭೋಜನ ಸ್ವೀಕಾರ ಮಲ್ತದ ಇಲ್ಲಾಗ ಬಿದಡ್ವ. ಸೊ ಬುಕ್ಕೊಂಜಿ ವಿಷಯದಾದ ಪಂಡ ಧಾರ್ಮಿಕ ಉಪನ್ಯಾಸ ಡಾಕ್ಟರ್ ರವೀಶ್ ಪಡುಮಲೆ ಬೇರ್ನ ಮಸ್ತ್ ಎಡ್ಡೆತ್ತಿನ ಭಾಷಣ ಆಯ್ನಾತ ಅವಿನ ವೀಡಿಯೋ ಮಲ್ತ ದೀವಂದೆ ನೆಕ್ಸ್ಟ್ ಖಂಡಿತ ಏನು ವೀಡಿಯೋನ ಅಪ್ಲೋಡ್ ಮಲ್ಪೆ ಮಿಸ್ ಮಲ್ಪಂದೆ ತೂಲೆ ನಿಕ್ಲೆ. ಓಕೆ ಇನ್ನಿತ್ತ ವೀಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತರ ಪ್ಲೀಸ್ ಒಂಜಿ ಲೈಕ್ ಮಲ್ಪಲಿ ಅಂಚನೆ ನನಾದು ಇಂಚಿನ ಎಡೆಡ್ ವೀಡಿಯೋಸ್ ಬೋಡಾದು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲಿ. ನೆಕ್ಸ್ಟ್ ತಿಕ್ಕುಕ ಕೊಡೊಂಜಿ ವೀಡಿಯೋ ದೊಟ್ಟುಗೋ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.